ಪೂರಕ್ಲೆಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ನಿಕುಲು ನನ್ನಲ ಎನ್ನ ಚಾನೆಲ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜನ ಸಬ್ಸ್ಕ್ರೈಬ್ ಮಲ್ತ್ ಐತ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು ಅವೆನ್ ಆಲ್ ಪಂದ್ ಪ್ರೆಸ್ ಮಲ್ಪುಲೆ. ನಮ ಇನಿ ನಿಂಬು ಸೋಡಾ ರಡ್ಡ್ ಬಗೆತ ಮಲ್ಪುಗ. ಅವು ಎಂಚ ಮಲ್ಪುನು ಐಕ್ ದಾದ ಮಾತ ದೆತೊಂದೆ ಪಂದ್ ಪನ್ಪೆ. ಆಯಿನಾತ್ ಜನಕ್ ಶೇರ್ ಮಲ್ಪುಲೆ, ಇಷ್ಟ ಆಂಡ ಲೈಕ್ ಮಲ್ತ್ ಕಮೆಂಟ್ ಮಲ್ತ್ ಪನ್ಲೆ ಎಂಚಾತುಂಡು ಪಂದ್. ನಿಂಬು ಸೋಡಗು ಮುಲ್ಪ ಶುಂಠಿ ಲಿಂಬೆ ಬೊಕ ಪುದೀನ ಸೊಪ್ಪು. ಲಿಂಬೆನ ತುಲೆ ಯಾನೊಂಜಿ ಗ್ಲಾಸ್ಗ್ ಇಂಚ ಅರಿಪ್ಪೆದ ಮೇಲಿಗ್ ಪುಂಟೊಂದುಲ್ಲೆ ಬಿತ್ತು ಪೂರ ಅರಿಪ್ಪೆಗೆ ಒರಿಯಡ್ ಪಂದ್ ಬಿತ್ತು ಬುರಿಯರೆ ಬಲ್ಲಿ ಸೋಡಗ್. ಅಂಚನೆ ನಾನೊಂಜಿ ಗ್ಲಾಸ್ಗ್ಲ ಪುಂಟೊನ್ವೆ. ಬೊಕ ನಮ ಶುಂಠಿನ ಸಣ್ಣ ಕೊಚ್ಚಿದಿಪ್ಪೊಡು ಬೋಡನ ಶುಂಠಿಲ ಪುದೀನದಲ ಗುದ್ದುದು ರೆಸಲ ಪಾಡೊನೊಲಿ. ಯಾನ ಶುಂಠಿ ಸಣ್ಣ ಕೊಚ್ಚಿದ ಪಾಡಿಯ 2 ಗ್ಲಾಸ್ಗ್ಲ. ಉಪ್ಪು ಕಾಲ್ ಕಾಲ್ ಚಮಚದಾತ್, ಕಪ್ಪು ಉಪ್ಪು ಕಾಲ್ ಕಾಲ್ ಚಮಚದಾತ್ 2 ಗ್ಲಾಸ್ಗ್ಲ. ಸಕ್ಕರೆ ನಿಕ್ಲೆಗ್ ಏತ್ ಚೀಪೆ ಬೋಡ ಅವು ಅನುಸಾರ ಪಾಡ್ಲೆ. ಪುದೀನ ಸಣ್ಣ ಕೊಚ್ಚಿದಿನ ಪಾಡ್ದು ಶೋಕು ನಮ ಇಂಚ ಮಿಕ್ಸ್ ಮಲ್ಪೊಡು. ಬೋಡಂಡ ಒಂಜಿ ಗ್ಲಾಸ್ ಮಿತ್ತ್ ನನೊಂಜಿ ಗ್ಲಾಸ್ ತಿದ್ಲ ಶೋಕು ಕುರ್ಕೊಂಡಲ ಆಪುಂಡು. ಈತ ತುಲೆ ಯಾನ ಸೋಡಾ ಐಕ್ ಪಾಡ್ದು ನಮ ತುಲೆ ಶೋಕು ಬೆರದುಂಡು. ಈತ ನಮ ನಿಂಬು ಸೋಡಾ ರೆಡಿ ಆಂಡ್. ನಮ ಒಲ್ಪಲ ಪಿದೈ ಪೇಟೆಡ್ ಪೋದು ಪರ್ಪುನೈಕ್ ಇಲ್ಲಲೆ ಇಂಚ ರೆಡಿ ಮಲ್ತಂಡ ಆರೋಗ್ಯಗ್ಲ ಎಡ್ಡೆ, ಅಂಚನೆ ಈ ದೊಂಬುಗ್ಲ ಮಸ್ತ್ ಎಡ್ಡೆ ಆಪುಂಡು. ಇತ್ತೆ ಮೂಲು ಮಸಾಲ ಸೋಡಾ ಮಲ್ಪುನ ತೂಕ. ನೆಕ್ಕ್ ಯಾನೊಂಜಿ ಪ್ಯಾನ್ಗ್ ಜೀರಿಗೆ 1.5 ಚಮಚದಾತ್ ಜೀರಿಗೆ ಬೊಕ ಒಂಜಿ 6 7 ಎಡ್ಡೆ ಮುಂಚಿ ಬೊಕ 1 ಚಮಚದಾತ್ ಸಣ್ಣ ಕೊಚ್ಚಿದಿನ ಶುಂಠಿ ಪಾಡ್ದು ಶೋಕು ನಮ ಫ್ರೈ ಮಲ್ಪೊಡು. ಮೀಡಿಯಂ ಫ್ಲೇಮ್ಡೆ ನಮ ಇಂಚ ಫ್ರೈ ಮಲ್ಪೊಡು. ಒಂದು ಶೋಕು ಫ್ರೈ ಆವಡು, ಶುಂಠಿದಲ ಪಸೆ ಆಜುಡು ಆತ್ ಶೋಕು ಫ್ರೈ ಆವಡು, ಜೀರಿಗೆಲ ಕಪ್ಪಾವಡು. ಉಂದೆನ್ ನಮ ಇತ್ತೆ ಒಂಜಿ ಪ್ಲೇಟಿಗೆ ದೆತ್ತಿದ್ ಅರಪ್ಪರೆ ಬುಡೊಡು. ಒಂದು ಚಪ್ಪೆ ಹಾಕಿನ ನಮ ಮಿಕ್ಸಿಡ್ ಪಾಡ್ದು ಪೊಡಿ ಮಲ್ತಂಡ ಆಂಡ್. ತುಲೆ ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡ್ದು ಸಣ್ಣ ಪೊಡಿ ಮಲ್ಪೊಡು. ಇಂಚ ಪೊಡಿ ಮಲ್ತಿಂಡ ನಮ ಏಪೊಗ್ಲ ಆಪುಂಡು. ಈ ಪೊಡಿ ನಮ ಅಲೆ ಮಲ್ಪುನೈಕ್ಲ ಪಾಡುಂಡಲ ಮಸ್ತ್ ಶೋಕ್ ಆಪುಂಡು ಅಲೆಲ. ನಿಕ್ಲೆ ನನೊರ ಯಾನ್ ಅಲೆಲ ಮಲ್ಪುನ ತೋಜ್ಪಾವೆ. ನೆಕ್ಕ್ ತುಲೆ ಯಾನ್ ಕಪ್ಪು ಉಪ್ಪು ಪಾಡಿ ಅರ್ಧ ಚಮಚದಾತ್. ಉಂದೆನ್ ನಮ ಚೂರು ಒಂಜಿ ರೌಂಡ್ ಮಿಕ್ಸಿ ತಿರ್ಗದ್ ಪತ್ತತೆ ತುಲೆ ಶೋಕು ಬೆರಂಡು. ಉಂದೆನ್ ಇತ್ತೆ ನಮ ಒಂಜಿ ಬೌಲುಡು ದೆತ್ತಿವಂಗ. ಬೊಕ ಒವ್ವಾಂಡ ಒಂಜಿ ಕಂಟೈನರ್ಡ್ ನಮ ಪಾಡ್ದಿಂಡ ಏಪ ನಿಕ್ಲೆಗ್ ಮಸಾಲ ಸೋಡಾ ಪರೋಡ ಅಪಗ ಉಂದೆನ್ ಚೂರು ಪಾಡುಂಡ ಆಂಡ್ ನಮ್ಮ ಮಸಾಲ ಸೋಡದ ಪೊಡಿ ರೆಡಿ ಆಂಡ್. ಇತ್ತೆ ತುಲೆ ಮೂಲು ಸೋಡಾ ಅಂಚನೆ ಮಸಾಲ ಸೋಡದ ಪೊಡಿ ಬೊಕ ಲಿಂಬೆ ಮೂಲು ಒಂಜಿ 5 ಲಿಂಬೆ ದೆತ್ತೊಂದೆ 4 ಗ್ಲಾಸ್ ಮಸಾಲ ಸೋಡಾ ಮಲ್ಪರೆ. ತುಲೆ ಇತ್ತೆ ಲಿಂಬು ನಿಂಚ ನಮ ಪುಂಟುದು ದಿವನ್ಗ ರಸ ದೆತ್ತೊಂಡು ಫಸ್ಟ್. ನೆಟ್ ಒಂಜಿ ಎಲ್ಯ ಗ್ಲಾಸ್ ಆಂಡ 5 ಗ್ಲಾಸ್ ಆತ್ ಸೋಡಾ ಆಪುಂಡು. ಒಂದು ಮಲ್ಲ ಗ್ಲಾಸ್ ಆಂಡ 4 ಗ್ಲಾಸ್ ಸೋಡಾ. ಇತ್ತೆ ತುಲೆ ಸಕ್ಕರೆ ನಿಕ್ಲೆಗ್ ಏತ್ ಬೋಡ ನಿಗಲ್ನ ಚೀಪೆ ಏತ್ ಬೋಡೊಂದು ಆತ ಪಾಡೊನ್ಲೆ. ಉಪ್ಪು ಅರ್ಧ ಚಮಚ ಬೊಕ ನಮ್ಮ ಮಸಾಲ ಸೋಡದ ಪೊಡಿ ಮಲ್ದತ ಅವೇನೊಂಜಿ ಅರ್ಧ ಚಮಚ ಪಾಡ್ದು ಸೋಕು ಇಂಚ ಒಂಜಿ ಮುಚ್ಚಳ ಪಾತ್ಗ್ ಇಂಚ ಕುರ್ಕೊಡು ಶೋಕು. ತುಲೆ ಶೋಕು ಕುರ್ಕುಗ ನಮ ಇತ್ತೆ ತುಲೆ ಒಂದು ಕುರ್ಕುದು ಆಕಿನ ಒಂದಿನ ನಿಗ್ಲೆ ಒಂಜಿ ವಾಟಿಗೆ ದೆತ್ತು ತೋಜ್ಪವೆ ಅಂತ ಎಂಚಾತಣಂದು. ಮಸ್ತ್ ಶೋಕು ಕಮ್ಮೆನಲ ಬರೊಂದುಂಡು. ಸೋಡಾ ಪಾಡಿಗಿನ ಮಸ್ತ್ ಟೇಸ್ಟ್ ಆಪುಂಡು ಮಸಾಲ ಸೋಡಾ. ಇತ್ತೆ ಅಂತುಲೆ ಒಂಜಿ ಗ್ಲಾಸ್ಗ್ ಚೂರು ಇಂಚ ಲಿಂಬು ಮಿತ್ತುದು ಇಂಚ ಪೂಜಿದು ಡೆಕೋರೇಷನ್ಗೋಸ್ಕರ ಇಂಚ ಮಲ್ತುದು ಆ ಪೊಡಿಟ್ ಚೂರು ಇಂಚ ತಿರ್ಗಂಡಾಂಡ ಶೋಕು ಸೈಡ್ ಪತ್ತುಂಡು. ನಮ್ಮ ಸರ್ವ್ ಮಲ್ಪನ ಶೋಕು ತೋಜೆಡ ಪಂದ್ ಆತೆ ಒಂದು ಬೋಡೊಂದು ದಾಲ ಇಜ್ಜಿ. ತುಲೆ ಇತ್ತೆ ನಮ್ಮ ನೆಕ್ ನಮ್ಮ ಮಲ್ತಿತ್ತಿನ ಈ ಪಲ್ಪುನು ಪಾಡ್ಗ ಒಂಜಿ 4 5 ಸ್ಪೂನ್ ಎಲ್ಯ ತುಲೆ 4 5 ಸ್ಪೂನ್ ನಮ ಪಾಡೊಡು 2 ಗ್ಲಾಸ್ಗ್ಲ. ತುಲೆ ಈತಿ ಯಾವುಂಡು ಒಂದು ಗ್ಲಾಸ್ಲ ಮಲ್ಲೆ ಉಂಡು. ತುಲೆ ನೆಕ್ಕಿತ್ತೆ ನಮ್ಮ ಒಂಜಿ ಕಾಲು ಗ್ಲಾಸ್ ತಾತ್ ನೀರು ಪಾಡೊಡು. ಕಾಲೇ ಗ್ಲಾಸ್ ಯಾವು ಶೋಕು ಮಿಕ್ಸ್ ಮಲ್ತದು. ನನ ಒರಿದಿನ 3/4 ಗ್ಲಾಸ್ ತಾತ್ ಸೋಡಾ ಪಾಡೊಡು. ನಿಕ್ಲೆ ಒಂಜೊಳೆ ನೀರು ಬೊಡ್ಚಿಂಡ ಸೋಡಾನೇ ಪಾಡೊಲಿ. ನೀರು ಪಾಡಲ ಶೋಕು ಆಪುಂಡು. ತುಲೆ ನನ ಒರಿದಿನ ನಮ್ಮ ಸೋಡಾ ಪಾಡ್ದು ಪರಂಡ ಆಂಡ್ ನಮ್ಮ ಮಸಾಲ ಸೋಡಾ ಯಾನ್ ಚೂರು ನೆಕ್ ಒಂಜಿ 2 ಪೀಸ್ ಐಸ್ ಕ್ಯೂಬ್ಲ ಪಾಡಿಯ. ಬೊಡ್ಚಿಂಡ ice cube skip ಮಲ್ಪೊಲಿ. ನಮ್ಮ ಮಸಾಲ soda ready and. ನಿಕ್ಲೆಗ್ ಇಷ್ಟ ಆಂಡ್ ಎನ್ನುವೆ. ಇಷ್ಟ ಆಂಡ ಲೈಕ್ ಮಲ್ತ್ ಶೇರ್ ಮಲ್ಪರೆ ಮರಪೊಡ್ಚಿ. ನಿಕ್ಲೆ ಮಾತೆರೆಗ್ಲ ಧನ್ಯವಾದ.